ಇತ್ತದ ಕಾಲಡು ಕತ್ತಿ ಮಲ್ಪುನಕ್ಕಲು ಮಸ್ತ್ ಕಮ್ಮಿ ಆತೀರ್ ಆ ಕುಲ ಕಸುಬುನು ನಂಬೊಂದು ಕತ್ತಿ ಮಲ್ತೊಂದು 38 ವರ್ಷದಿಂಚಲ ಸ್ವಾಭಿಮಾನದ ಬದುಕನ್ನು ಕಟ್ಟೊಂದಿರ ನಮ್ಮ ಕೆರವಾಶದ ಜನಾರ್ದನ ಆಚಾರ್ಯರು ಬಲೆ ಜನ್ನ ನಡೈನಿ ಕತ್ತಿ ಮಲ್ಪುನ ಎಂಚಂದು ಜನ್ನ ನಡನೆ ಕೇನೊಂದು ವರ್ಗ ಕರ್ಬನ ದಾದವು ಒಂದು ಮಿಲಾ ಪ್ಲೇಟ್ ಒಂದ್ಪೇರು ಪ್ಲೇಟ್ ಮಿಲಾವು ಉಪ್ಪು ಒಂದ್ಪೇರು ಗಾಡಿದ ಪ್ಲೇಟ್ ಅದೇವು ಅದನ್ನ ಪೂರ ಪೀಸ್ ಮಲ್ಪೋಡು ಕಿನ್ಯ ಸೈಜ್ ಪೀಸ್ ಉಂಡ ಮಂದಿನ ಪೀಸ್ ಈ ರೀತಿ ತಿಲೆ ಒಂದು ಮಿಲಾದ ತುಂಡುನು ಶೇಪ್ ಕೊಡ್ದು ಕತ್ತಿ ಹಾಕ್ತೀನಿ ಅವೇ ನಾವು ಒಟ್ಟುದಲ್ಲಿ ಈತ ತೆಲ್ಪನ್ಪಡ ಫುಲ್ಲು ಸರ್ಪ್ ಅನ್ಪಡ್ಡ ಅರಬ ಈ ಬುಟ್ಟಿ ಬೆಚ್ಚೋಡೆ ಪೋಚ ಗೆಂಡದ ಬೆಚ್ಚನೆ ಮತ್ತೆ ಮಜ್ಜಿ ಗಾಲಿ ಹಣ್ಣು ಮಜ್ಜಿಗಿಲ್ಲ ಅಲ್ಪ ಬೆಚ್ಚನೆ ಅಲ್ಪ ಒಂತಾನೆ ಕೈವರದುಕ ಒಬ್ಬ ದೊಡ್ಡ పోతుంది ಕಮ್ಮಿ ಆಗಿ ಪತ್ತರ ಒಂದು ಪಣ್ಣಗೆ ಫುಲ್ ನೀರು ಮುಕ್ಕಾಗುತ್ತೆ ಪಣ್ಣ ಫುಲ್ಲಲ್ಲಿ ಇಂಚ ಜಾಯಿಂಟ್ ನೀರು ಉಂಟು 2-3 ದಿನ ಬುಕ್ಕ ಜಾಸ್ತಿ ಕೆಲಸ ಅಂತ ಕಮ್ಮಿ ಉಂಟು ದಿನ 10 ಪೋರ್ಸ್ ತಗೊಂಡದೆ ಮುಲ್ಪ ನೆತ್ತೆ ಬರೋದು ಸರ್ವ ಧರ್ಮದ ತುಳುವರಿಗೆ ಮಾತೆರ್ಗಳ ನಮಸ್ಕಾರ ಮಾತೆರ್ಲ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ತಗೊಂಡ್ಲಾರಿ ಮಸ್ತ್ ಎಂಕ್ಲೆಗೆ ಪ್ರೋತ್ಸಾಹ ಕೊರೊಂದುಲಾರ ಮಾತ ತುಳುವೇರ್ಲ ಎಂಕಲ ಇಂಟೆನ್ಷನ್ ಐತೆ ನಮ್ಮ ತುಳುನಾಡದ ಸಂಸ್ಕೃತಿ ಉರಿಯೋಡು ಐತೆ ಒಟ್ಟಿಗೆ ತುಳುನಾಡಿನ ಒಂಜಾತ್ ಸ್ವಾಭಿಮಾನದ ಬದುಕನ್ನು ಕಟ್ಟೊಂದಿನ ಚಿತ್ತನ ಮಸ್ತ್ ವ್ಯಕ್ತಿರುಲ್ಲೇರಿ ಅಕಲ್ನ ಸಾಧನದ ಕಥೆನ ಕೇನೋಡು ಅತನಾಂಡ ಕುಲ ಕಸುಬು ಇತ್ತಲ ನಮ್ಮ ತುಳುನಾಡು ಪರಂಪರೆ ಅದು ಬೆಳೆಯೋನುಂಡು ಆ ಕುಲ ಕಸುಬು ಅನ್ಕೊಂಡ ಚಿತ್ತನ ಕ್ಲೇಂಡ ನಿಕ್ಲೆಗೆ ಪರಿಚಯ ಅನ್ಬಿಡೋ ಚಿತ್ತನ ಎಲ್ಲಿ ಒಂಜಿ ಕನಕಟ್ಟೊಂದು ಸುರುಮಂದಿನ ಚಿತ್ತನ ಚಾನಲ್ ಅವು ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ ಅಂಚಾದ ಮಸ್ತ್ ಜನಗಳ ವಿಡಿಯೋ ತೂದು ಮಾತು ಎಂಗ್ಲಿಗೆ ಫೋನ್ ಮಂತದ ಅತ್ತ ನನ್ನ ಕಮೆಂಟೆಡ್ ಮಾತು ಮಂತದ ಎಂಗ್ಲಿಗೆ ಮಸ್ತ್ ಆ ಪ್ರೋತ್ಸಾಹನ ಕೊರೊಂದುಲ್ಲ ಅದಕ್ಕೋಸ್ಕರ ಮಾತಿರಿಗಳ ಒಂಜೇ 2,000 ಸೊಲ್ಮೆನ ಸಂದಾಯ್ತ ಮಂತದೆ ಇನ್ನೇಂಕುಲು ಕೆರ್ವಾಶದ ಉರುಡುಲ್ಲ ಅಲ್ಲೇ ಕೈಟ್ ಕತ್ತಿ ಉಂಡು ಕತ್ತಿ ಮಲ್ಪುನ ಜನ್ನ ನೆಲ್ಲೇರು ನಮ್ಮೊಟ್ಟಿಗೆ ಅಂಚಾದ ಕತ್ತಿ ಮಲ್ಪುನೆಂಚ ಕತ್ತಿ ಮಲ್ಪುನ ಕ್ರಮದಾದ ಒಂದೇನು ಮಾತೆಲ್ಲ ಜನಾರ್ದನ ಆಚಾರ್ಯರು ಬಾರಿ ಪೊರ್ಲ ಗಂಟೆ ನಂಗೆ ಪನ್ಪೇರು ಬಲೆ ಇನಿ ನೀ ಕತ್ತಿ ಮಲ್ಪುನೆಂಚ ಅಂದು ಜನ್ನನ ಬಾಯಿರ್ದು ಕೇಳೋದು ವರ್ಕ ಜನ್ನನ ನಮಸ್ಕಾರ ಎಂಚೋಲಾರ್ ಬಿಸಿ ತರ ಅಂದು ಜನ ಎಂಗ್ಳು ಕತ್ತಿ ಮಲ್ತು ತಗೊಂಡು ಪೋ ಜನ ಆಂಡ ಕತ್ತಿ ಮಲ್ಪರ ಈತ್ ಮಾತ ಬೇಲಂಡು ಬಂದು ಇಡೆ ಬತ್ತು ಗೊತ್ತಾಯ್ತು ನಮಗೆ ಎಂಚ ಕತ್ತಿ ಮಲ್ಪುನು ಎಂಕನ ವೀಕ್ಷಕರಿಗೆ ಮಲ್ಪುನ ಕತ್ತಿ ಮಂಡಲ್ಲಿ ಇಂಚಿನ ಪ್ಲೇಟು ಪೂರ ಕಟ್ಟು ಮಲ್ತದ್ದು ಗುದ್ದೋಡು ಬಡಿತ ಬೆಚ್ಚ ಕರ್ಬನ ದಾದವು ಒಂದು ಮಿಲಾ ಪ್ಲೇಟ್ ಒಂದ್ಪೇರು ಪ್ಲೇಟ್ ಮಿಲಾವು ಉಪ್ಪು ಒಂದ್ಪೇರು ಗಾಡಿದ ಪ್ಲೇಟ್ ಅದೇವು ಅದನ್ನ ಪೂರ ಪೀಸ್ ಮಲ್ಪೋಡು ಕಿನ್ಯ ಸೈಜ್ ಪೀಸ್ ಉಂಡ ಮಂದಿನ ಪೀಸ್ ಈ ರೀತಿ ಮಲ್ಪು ನಂಗೆ ಪೀಸ್ ಅದನ್ನು ಕಟ್ಟು ಮಲ್ತು ಬೊಕ್ಕ ಸೇಪ್ ಕೊರಡು ಆಯ್ಕೆ ಗುದ್ದು ಅದು ಬೆಚ್ಚ ಅನ್ಪೋಡು ಮಜ್ಜಿ ಪೂರ ಬಡ ಬಂದೆ ಬೊಕ್ಕ ಅಂದ್ಬಿಟ್ಟು ಆಯ್ಕೆ ಸೇಪ್ ಮಲ್ತದೆ ಇಂಚ ಬರ್ಪುಂಡು ಲಾಸ್ಟ್ ಇಂಚ ಬೊಕ್ಕ ಇಂಚ ಒಂದು ತಿಲೆ ಒಂದು ಮಿಲಾದ ತುಂಡುನು ಶೇಪ್ ಕೊಡ್ದು ಕತ್ತಿ ಹಾಕ್ತೀನಿ ಅದೇ ಜನ ಆಮೇಲೆ ಅದು ತುಂಡಲ್ಲ ಇಂಚಿನ ಕತ್ತಿ ಬರ್ಪುಂಡಲ್ಲ ಈ ಸೇಪ್ ಓ ಈ ಸೈಜ್ ಹೈಟ್ ನೀತು ಎಲ್ಲಿ ಉಂಡು ಗುದ್ದು ಮಲ್ಲೆ ಬಂದು ಆತ ತೆಳು ಮಲ್ಪಡ ಗುದ್ದು ಅದೇ ಈ ಪೀಸ್ ಇಡಲಿ ಒಂದು ಕತ್ತಿ ಬರ್ಪುಂಡು ಇಂಚ ಉದ್ದ ಕೂಡ ಗುದ್ದು ಮಲ್ಪಡುತ್ತೆ ತೆಳು ಮಲ್ತದೆ ಒಂಜಿ 4 ಕತ್ತಿ ಮಲ್ಪಡ್ಡ ಮಧ್ಯಾಹ್ನ ಊಟ ಆಗ
ಆತು ಮಲ್ತು ಬೊಕ್ಕ ನನ್ನ ಕೆಲಸ ಉಂಡು ಆಯ್ತು ಆಯ್ತು ಮಲ್ತು ಹಿಡ್ದು ಡಬ್ಬಲ್ ಕೆಲಸ ನಾನು ಪುಡಿ ಸುರುಕುದಾದ ಮೇಲೆ ಜನನ ಇತ್ತ ನಂಗೆ ಅವು ತಿಕ್ಕೊಂಡು ಮಿಲ ಅವು ತಿಕ್ಕೊಂಡು ಎದ್ದು ಬಕ್ಕ ಎಂತುಂಡು ಅನ್ಕೊಂಡ ನೀನು ಪೀಸ್ ಮಲ್ಕೊ ಇಂಚ ಈರಿ ಮುಖ ಆಮೇಲೆ ಸೇಪು ಬಂಡ ಉದ್ದ ತೆಳ್ಳು ಪೂರ ಬರೋಡತ್ತೆ ಈಗ ಗುದ್ದು ಸುತ್ತೆಡು ಗುದ್ದು ಅಂತ ಜನ ನಮ್ಮೆಲ್ಲ ಚಂಬಡಿ ಬಾಡು ಜನ ಸಿಕ್ಕು ಜೊತೆ ಅಂಚ ಒರಿಯ ಕೆಲಸ ಅಂತ ನಾನು ಸುರುಕವೇ ನಿಂಗೆ ಬೆಚ್ಚ ಅನ್ಕೊಂಡ ಅಂಚ ಬೆಚ್ಚ ಅನ್ಕೊ ಫುಲ್ ಕೆಂಪು ಆಡೋದು ಕೆಂಪು ಹೊಡತ ಅವೇ ಮಸ್ತ್ ಕೊಡ್ತಾವೆ ದೊಡ್ಡ ಬಣ್ಣ ಬೆಚ್ಚ ಅಂತ ಬೆಂಚಾರಿ 10 ನಿಮಿಷ ಬೋಡ ಮತ್ತೆ ಎತ್ತು ಬಕ್ಕ ಬೊಕ್ಕ ತಿರ್ಗ ದಿನ ಒಂಜಿ ದೇಪನ ಬೊಕ್ಕ ಕಾಯಂದು ಒಂದಿತ್ತು ಒಂಜಿ ಮೇಲ್ದದ್ದು ಅಂತ ಅವನೇ ಎಷ್ಟದ ಕಾಯಿ ಮುಂದೆ ಗುದ್ದುದ ನಂಗೆ ಅಂಚ ತಿರ್ಗ ಗುದ್ದು ಗುದ್ದು ಆಸೆ ಹೊರಡತ್ತೆ ಅಂದಿರ್ ಫಸ್ಟ್ ಗೆ ಬಂದಿದ್ದು ಪರ ಹೆಚ್ಚ ಒಂಜಿ ರೆಡಿ ಇಪ್ಪುನು ಒಂಜಿ ಎರಡು ಮಂದಿ ಜಾಸ್ತಿ ಇಪ್ಪುನು ಓ ಮರ ಬೀಜ ಬೀಜ ಒಂದು ಹೊಟ್ಟೆ ಮನ್ ಗಟ್ಟಿಲ ಬರ್ಬೇಕು ಹೊಟ್ಟೆ ಮನ್ ಪರ ಬರೋದು ಕೂಡ ಉಂಟು ಮಿಡ್ಲ್ ಹೊಟ್ಟೆ ಮನ್ ಬರೋದು ಹೊಟ್ಟೆ ಮನ್ ಪರ ಬರೋದು ಪೂರ್ವ ಮರ ಬರೋದು ಕೆಲ ಮರ ತಪ್ಪು ಕೂಡ ಉಂಟು ಜೋದ ಶಕ್ತಿ ಮಾಡೋಡ ಭಯಂಕರ ಬಿಡು ಅಂತೆ ಮಸ್ತ್ ಬಿಡ ಇತ್ತೆಂತ ಕುಲ್ಲರ ಬೇರೆ ಅರೆಗಲ್ಡನ್ನು ಫುಲ್ ಮತ್ತೆ ಮುಪ್ಪ ಪೂರ ಜಂಡವನ್ನು ಬೆಗತ್ತು ಅದೇ ಕೈಲ ಏನೋ ಮುಂದಿತ್ತೆ ಅವೇ ನಾವು ಬೊಟ್ಟುದಲ್ಲಿ ಈತ ತೆಲ್ಪನ್ ಪರ ಫುಲ್ಲು ಸರ್ಪ್ ಅನ್ಪಡ್ಡ ಅರಬಾಡು ಅಲ್ಲಿ ಒಂದು ಪಡ್ತೆ ಅವೇಲೆ ಯಾವುದು ಮಸ್ತ್ ಬರ ಅಷ್ಟಲ್ಲಿ ಒಂದು ರಿಂಗ್ ಪೂರ ಉಂಟು ಹೌದೇ ಒಂದೈತೆ ರಿಂಗ್ ಅದು ನೆಕ್ಲಿ ಪೂರ ಓಕೆ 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 ಅದೇ ತನಕ ಇಂదులో వాడదానతే ఎన్నకి నమ్ముదారు పిడి పిడి పుడి వన్ పుడి పుడి ఫుల్ పుడి అంటే హిడి అంటే ಇಡೀ ಬರ್ತಾರೆ ಒಂದು ಇಡೀ ಮುಲ್ಪ ಲಾಕ್ ಆವಡ ಲಾಕ್ ಆಡಿ ಪಿರ ಜಾರನ ನನ್ನದಲ್ಲ ಪುಡಾನ ಅಲ್ಲ ಪುಡಾನ ಅಂತ
ಪಂಡ ಒಂದು ಲಾಸ್ಟ್ ಕೆಲಸ ಒಂದು ಕುಡಿನತ್ತೆ ದರಾಜ್ ಉಂಟು ಒಂದು ಪೂರ ಪಾಲಿಸ್ ಅಂತ ನಾನು ದನ ನೇತು ವರ್ಷ ಒಂದು ಬೇಲೆ 38 ವರ್ಷ 32 ವರ್ಷ ಅಂದ ಏರ್ ಕಲ್ಪದೀನಿ ಕಲ್ಪನೆ ಬೇತೆ ಫಸ್ಟಿಗೆ ಸಾಣೂರು ಕಲ್ತಂತೆ ಬುಕ್ಕ ಕಡಾರಿಟ್ಟು ಶಂಕರಾಚಾರ್ಯ ಕರ್ನಾಟಕ ಕಲ್ತಾನೆ ಇದಕ್ಕೆ ನೆಕ್ಸ್ಟ್ ಏನು ಸಂತೋಷ ಮಸ್ತ್ ಜನ ಕಲ್ತದ ಪೇರು ಮುಲ್ಕು ಅಂದ ಮಾಡ ಮಾಡ್ಕೊಂಡು ಕಮ್ಮಿ ಇರಲ್ಲ ಅಂತ ಬಂಗದ ಕೆಲಸ ಆತಿ ಅಂದಪ್ಪ ಕೆಲವು ದೊಡ್ಡ ಬುಡ್ಡಿ ಬುಡ್ಚಿಂದು ಈ ಪೂರ್ತಿ ಬೆಚ್ಚೋಡೆ ಪೋಚ ಗೆಂಡದ ಬೆಚ್ಚ ಬೆಚ್ಚನೆ ಮತ್ತೆ ಮಜ್ಜಿಗಾಲಿ ಹಣ್ಣು ಮಜ್ಜಿಗಿಲ್ಲ ಅಲ್ಪ ಬೆಚ್ಚನೆ ಅಲ್ಪ ಉಂಟಾನೆ ಗುಡ್ಡೇಡು ಪೂರ ಪೂರಲ್ಲಿ ಬುಡ್ಚ ಅವೇ ಕೆಲಸ ಐತೆ ಕಲ್ಪುಜರಿ ಅಲ್ಲ ಹೊಸತ್ ಬುಡ್ಚಂದು ಈಗಲೇ ಪಂಡ ಬೇಕ ಕೆಲಸ ನನ್ನ ಮಲ್ಪರ ಹಿಂದೆ ಮಾಡ್ತಾನೆ ಈಗ ಹೋಗಿ ಶೇಪ್ ಕೊಡ್ತೀನತ ಹಾಂ ಲಾಸ್ಟ್ ಕೆಲಸ ആടാ റെഡി ആണ്ടാ റെഡിയാണ് ತುಕೀರ್ನ ಕೈ ವರದುಕ ಒಬ್ಬ ದೊಡ್ಡ ದೊಡ್ಡದು పోతుంది ದೊಡ್ಡ ಕಮ್ಮಿ ಆಗಿ 10 ರೂಪಾಯಿ ಒಂದು ಪಣ್ಣಗೆ ಫುಲ್ ನೀರು ಮುಕ್ಕಾಗುತ್ತೆ ಪಣ್ಣ ಫುಲ್ಲಲ್ಲಿ ಇಂಚ ಜಾಯಿಂಟ್ ನೀರು ಉಂಟು ಅಡ್ಮುಜ್ಜಿ ನೋಡ್ಬುಕ್ಕ ಜಾಸ್ತಿ ಕೆಲಸ ಈ ಸತಿ ಕೆಲಸ ಅಂತ ಕಮ್ಮಿ ಉಂಟು ಇನ್ನ 10 ಪೋಸ್ಟ್ ತಗೊಂಡರೆ ಮುಲ್ಪ ನೆತ್ತೆ ಬರೋದು ಅದು ಗಟ್ಟಿ ಗುಡ್ಡು ಇಲ್ಲ ಅವನು ಪುಡಿ ಗಟ್ಟಿ ಪತ್ತಾಡತ್ತೆ ಇಲ್ಲ ಮುಲ್ಪ ನೆತ್ತೆ ಬರೋದು ಅಪ್ಪ ಆತು ಬಂಗಂಡು ಈತದ ಕಮ್ಮಿ ಆಗಿ ಫುಲ್ ಈ ತೇರಿಕೆ ಇತ್ತು ಅಯ್ಯೋ ನಮ್ಮೊಂಜಿ ಕತ್ತಿದ ತೊಂದು ಬಂದಾಗ ಚೊರೆ ಮಲ್ಪ ಅಂಡ ಮುಕ್ಕಲು ಬೇಲೆ ತೂನಾಗ ಅವು ಏರ್ಲ ಮಲ್ಪಂದು ನೆನಚಿತ್ತಿನ ಬೇಲೆ ಅವು ತೊಡಿ ಕುಲಗಸು ನಲ್ಲ ಮುಂದುವರಿಸೊಂದುಲ್ಲ ರತ್ತೆ ಐಕೊಂಚ ಭಾರಿ ಮಲ್ಲ ನಮಸ್ಕಾರ ಜನ ಬೇದೇನು ಕತ್ತಿದೊಟ್ಟಿಗೆ ಒಂದು ಅದ ಸದಾ ಪೂರ ಮಲ್ಪಂಗೆ ಬತ್ತನ ಕೆಲಸ ಜಾಸ್ತಿ ಒಂದ ಕತ್ತಿ ಅಂತ ಹೋಲ್ಸೇಲ್ ಕತ್ತಿ ಕತ್ತಿ ಬತ್ತನ ಕೆಲಸ ಪೂರ ಎಲ್ಲ ಮಲ್ಪಲ್ಲಿ ಪೂರ ಪೊಸತ್ತು ಅದ ಅವು ಅವಲ ಕತ್ತಿ ಮಂಡಗತ್ತಿ ಸ್ವಲ್ಪ ಚೂರಿ ಪೂರ ಪೂರ ಚೂರಿ ಇಂಚಿನ ಮಾತ್ರ ಕೆಲಸ ಬೇತೆ ಬರ್ತದೆ ಪಿಕ್ಕಾಸ ಒಂದು ಪೂರ ಬರ್ಪ ಅದೊಂದು ಮಲ್ಪಡೆ ನನಗೆ ಕಲ್ತು ಬಕ್ಕ ಕೆಲವು ಅವೇಗಿನ ಅವು ಇದು ಮಾಡಿ ದಮ್ಮೆ ಹೊಡಿಗೆ ಆ ಪಂಡ ಕಾಯಂ ತಿಕ್ಕುಜಿ ಬತ್ತನಪ್ಪ ಮಲ್ಪ ಉಂಟು ಬರ್ತಾರೆ ಜಾಸ್ತಿ ಕೆಲಸ ಬಂದ ಕಾಯಂ ಮಸ್ತ್ ಸೇಲ್ ಬಣ್ಣ ಕತ್ತಿ ಮಾತ್ರ ಮಾತ್ರೆಯಲ್ಲಿ ಯೂಸ್ ಆಗೋಣದೆ ಮಾತ್ರೆಯಲ್ಲಿ ಬೋಡ ಸೇಲ್ ಬಣ್ಣ ದಿನಟೊಂದು ಐತಾನೆ ಬೇಲೆ ಅನ್ಕೊಂಡು ಏತ್ ಕಟ್ಟಿ ಅನ್ಕೊಳ್ಳಿ ದುಂಬು ಕೆಲಸ ಜನ ಇತ್ತು ಅವನು 10-30 ಅನ್ಕೋದು ಆಯ್ತು ನೈನಾಜಿ ಆಯ್ತು ಒರಿ ಅಪ್ಪನದೆ ಅದೇ ಉಗುಲ ಮಿಷಿನ್ ಇಜ್ಜಿ ಮಿಷಿನ್ ಬಂಡೈತೆ ಒಂದು ಬಾಯಿ ಮಲ್ಪ ಮಿಷನ್ ಆಗ್ತದೆ ಒಂದು ದಿವಸ ಬಕ್ಕ ಬೇತೆ ಮಿಷನ್ ಇಜ್ಜಿ ಗುದ್ದಾರ ಆಯ್ತು
ಶಾರ್ಪ್ ಮಾಡ್ತಾರೆ ನಂಗೆ ದಾದ ಮತ್ತು ಬೋರ್ಡ್ ಹಾಕೊಂಡು ನಂಗೆ ಸುತ್ತ ಹೋಗ ಅವು ಹಿಂಗಿನ ಒಂದು ಬಾಜಿ ಅಂತ ಬಾಜಿರಾ ಇದು ಬಾಜಿರಾ ಅವೇ ಫಸ್ಟಿಗೆ ಕಟ್ ಮಾಡ್ಪಡ್ಡಲ್ಲಿ ಒಂದು ಬಿಡೋದು ಪ್ಲೇಟ್ ಕಟ್ ಮಾಡ್ಪಡ್ಡ ಒಂದು ಕೈ ಪತ್ತದ ನೆಟ್ಟು ಗುದ್ದೋದು ಗುದ್ದರ ಅವು ಅತ್ತೆ ಫಸ್ಟ್ ಬಿಡೋದು ಒಂದು ಕಟ್ ಮಾಡ್ಪಡ್ಡ ಪತ್ತನಾಗ ತಿರ್ಕೊಂಡು ಹಿರಿಯಾಗ ಆಫೀಸು ಬಿಡಿಸಿ ಒಂದು ಕಾಯಿ ಡಿಪ್ಪಿನ ಚೂರು ಇಂಚ ಆಡ ಪಕ್ಕಡೆ ಎಷ್ಟು ಓಪನ್ ಅವರಿಗೆ ಕಟ್ ಮಾಡ್ತಾವೆ ಒಂಚೂರು ತಿರ್ಗಂಡು ಬಕ್ಕ ಕೈ ಪಡ ಪಂಡ ಪತ್ತರ ಏರ್ಲಿಪ್ಪಿದೆ ಅವು ಇಂಚ ಮೂರು ಇಂಚ ಕಟ್ ಮಾಡ್ತಾವೆ ಇಂಚ ಅಂಡ ಪೋದು ಅದು ಇಂಚ ಅಂಡ ನೀರು ದೀಪ ಟೆಂಪರ್ ಬಂದು ಅವು ಬೆಚ್ಚ ಮಾಡ್ಕೊಂಡು ನಾವು ಬೋಡಿನ ಹದೊಟ್ಟು ಕತ್ತಿಗೆ ಟೆಂಪರ್ ಬಂದು ಬೆಚ್ಚ ಮಾಡ್ತದೆ ಹದ ಒಜೆಯಲಿಕ್ಕೆ ಕಾಯಿನಾಗ ಮುರ್ಕೊಂಡು ಟೆಂಪರ್ ಬೊಲ್ದು ಬರ್ಕೊಂಡು ಜಾಸ್ತಿ ಬರ್ಕೊಂಡು ನೆಕ್ಸ್ಟ್ ಅವು ಹದ ಮಾಡ್ಕೊಡಲ್ಲ ಇಂಚ ಕಲರ್ ಬರ್ಬೋದು ಅಲ್ಲೇ ಫಸ್ಟ್ ಬೊಲ್ದು ಇಪ್ಪಣಲ್ಲ ಇಂಚು ನೆಡ್ಲ ಜಾಸ್ತಿ ಬೊಲ್ದು ಇಪ್ಕೊಂಡು ಕೈ ಬೋಡಿತ್ತು ನೆಟ್ ಮಾಡ್ಕೊಡಪ್ಪ ಪ್ಲೇಟ್ ತೂದು ಕೆಲವು ಇದಕ್ಕೆ ಜಾಸ್ತಿ ಬಿಡೋಣ ಒಂದು ಪ್ಲೇಟ್ ಬಣ್ಣ ಬೆತ್ತ ಬೆತ್ತ ನೆಟ್ ಬರ್ಕೊಂಡು ಅಂಚ ಇತ್ತ ಹೆಚ್ಚು ಕಮ್ಮಿ ಮೇಲೆ ಬಿಡೋದು ಅಲ್ಲಿ ಒಂದು ಟೆಂಪರ್ ನೆಕ್ಕಿ ಕಟ್ತಂದಲ್ಲ ಅವರಿಗೆ ನೀನು ಅವೇ ಟೆಂಪರ್ ಜನ ಕಟ್ತಾನೆ ಫುಲ್ಲು ಅವೇ ಈ ಪ್ಲೇಟನ್ನು ಕಟ್ ಮಾಡ್ಕೊಂಡು ಕಟ್ ಮಾಡ್ತದ್ದು ಈ ಕಟ್ ಗುದ್ದು ಅಂತ ಸೇಪ್ ಕಾಣಪ್ಪ ನಮಕ್ ಬಿಡ್ತಾನೆ ಬಿಡೋಣ ಈ ಸೇಪ್ಲ ಹೊರ್ಕೊಂಡು ಇದನ್ನು ಈ ಸೇಪ್ ಫುಲ್ಲು ಅಂದು ಒಂದು ಲೆವೆಲ್ ಬಾಯಿ ಮಲ್ಪಡು ಫುಲ್ ಸರಿ ಸರಿ ಕರೆಕ್ಟ್ ಬಾಯಿ ಮಲ್ತಿಬೇಕು ಟೆಂಪರ್ ಬರ್ಕೊಂಡು ಇದನ್ನು ಅಂಚೆದು ಬಿಡ್ನ ಬಾಯಿ ಅಂಚೆ ಬಗ್ಕೊಂಡು ಒಂದು ಟೆಂಪರ್ ಕೊಡಿಬೇಕದಲ್ಲ ಹಾಂ ಒಕ್ಕ ಬರ್ತವೆ ಹಾಂ ಕಡೆ ಪೂರ ಪಾರ್ಟ್ ಒಂದು ಕಡೆ ಪಾರ್ದು ಬುಕ್ಕ ಪೂರ ಬಾಯಿ ಪೂರ ಮಲ್ತು ಬುಕ್ಕನೆ ಟೆಂಪರ್ ಲಾಸ್ಟದ ಕೆಲಸ ಲಾಸ್ಟ್ ಟೆಂಪರ್ ಬರ್ಕೊಂಡು ಒಕ್ಕ ಫಿನಿಶಿಂಗ್ ಪೂರ ಬೋಲ್ದು ಬಡ್ಡು ಬಂದ್ಪತ್ತೆ ಅಲ್ಪ ನಿಂತು ಸಾಕು ಫುಲ್ಲು ಕೆಲಸ ಹಾಕಿನೆಲ್ಲ ಒಂದು ಪೂರ ಪಾಲಿಸ್ ಬುಕ್ ಲಾಸ್ಟ್ ಮಾಡ್ಕೊಂಡು ಪೂರ ಆಯ್ತು ಪೂರ ಕಟ್ಟ ಪೂರ ಅಂಚೆ ಬುಕ್ಕ ಪಾಲಿಸ್ ಹಾಕಿ ನಿಂಚ ಜನ್ನನ ನಿಂಗೆ ಪರಿಚಯ ಅಂತ ಕೊರ್ನಿ ನಮ್ಮ ಕೆರು ವರ್ಷದ ಊರದ ಮಂಜು ಮಂಜಣ್ಣ ಜನ್ನನ ನೀರು ಮಸ್ತ್ ಸಮಯದಿಂದ ತಗೊಂಡಿಲ್ಲ ಮಸ್ತ್ ವರ್ಷ ಎಲ್ಲಿಡ್ದು ಇಂಚೆಲ್ಲ ತಗೊಂಡಿಲ್ಲ ಬೊಕ್ಕ ಕೆಲವು ಜನಕ್ಕೆ ಮಿಲವದ ಕತ್ತಿ ಏನ ಕರ್ಬದ ಕತ್ತಿ ಏನಂದು ಗೊತ್ತಿಪ್ಪು ಒಂದು ಅಣ್ಣ ಮಿಲವದ ಕತ್ತಿ ಕೆಲವು ಕಡಪನ ಬಾಯಿ ಪೂಪುಂಡು ಅವು ಕರ್ಬದ ಕತ್ತಿ ಮಿಲವದ ಕತ್ತಿ ದಾದಂದು ನಿಕ್ಲಿಗೆ ಜನ್ನನ್ನೇ ಫಂಡೇರು ಒರಿಜಿನಲ್ ಮಿಲವದ ಕತ್ತಿ ಮಲ್ತು ಕೊರ್ಮೇಲೆ ಜನ್ನನ್ನೇ ಮಾತ್ರ ಎನ್ನ ಕೆರೆ ಪುಡಿ ಎರಗಲ ಕತ್ತಿ ಬೋಂಡಲ್ಲಿ ಆ ನರೆಗೆ ಬಂದ್ಪುನು ಅಂಚೆ ನಿಕ್ಲೆಗೆಲ್ಲ ಎರಗಲ ಕತ್ತಿ ಬೋರ್ಡ್ ಒರಿಜಿನಲ್ ಮಿಲವದ ಕತ್ತಿ ಅವು ಜನ್ನನ್ನಡ ಕಾಂಟ್ಯಾಕ್ಟ್ ಮಲ್ಪಲೆ ಕಾಂಟ್ಯಾಕ್ಟ್ ನಂಬರ್ ಪಾಡ್ದುಂಡು ಜಾರ್ ಮಲ್ತಿನ ಹೆಚ್ಚಿಗೆ ಕತ್ತಿ ಎಂಕ್ಲೆಗೆ ಕೆಲವು ಸರ್ತಿ ಫ್ರಿಜ್ ಎಲ್ಲ ಬೆಲೆ ಮಲ್ತು ಕೊರ್ಪೆ ಬಂದ್ಪೇರು ಅಣ್ಣ ಮಲ್ತು ಕೊರ್ಪೇರು ಟೈಮುಡು ಕುಡ್ಲಾಗ ಸಮೇತ ಆರ್ನ ಕತ್ತಿ ಮುಲ್ತಿಡ್ದು ಹೋಗ್ಕೊಂಡು ಕುಡ್ಲಾಗ ಉಡುಪಿಗೆ ಕತ್ತಿಲು ಮುಲ್ತು ಬೋಂದಿಪ್ಪುಂಡು ಅದು ಬಂಗದ ಬೇಲಾಂಡಲ್ಲಿ ಇತ್ತೆಲ್ಲ ಏನು ಪ್ರಾಮಾಣಿಕ ಮಲ್ತೊಂದುಲ್ಲೇರು ಬಾರಿ ಖುಷಿತ ವಿಷಯ ಅವು ಒಂಜಿ ಎಡ್ಡೆ ಪ್ರಾಡಕ್ಟ್ ಒಂಜಿ ರೀಸನೇಬಲ್ ರೇಟೆಡ್ ನಮಕ್ ಬೋಡತ್ಲೆಕ್ಕ ಒಂಜಿ ಮಲ್ತು ಕೊರ್ಪೇರು ಕತ್ತಿಗಳು ಒಂಜಿ ಆಯ ಅನ್ಪುನುಂಡು ಒವ್ವ ಒಂಜಿ ಕತ್ತಿ ಮಲ್ತು ನಾವು ಕಡಪರೆ ಆಪುಜಿ ಪತ್ತನಾಗ ಜಾರು ಅಂಚೆ ಇಜ್ಜಿ ಒಂದು ರೀಸನೇಬಲ್ ರೇಟ್ ಎಡ್ಡೆ ಕತ್ತಿ ಮಲ್ತು ಕೊರ್ಪೇರು ಏರೆಗೆ ಬೋಡ್ಲ ಗೆತ್ತೊನ್ಲಿ ಅನ್ನ ಕಾಂಟ್ಯಾಕ್ಟ್ ನಂಬರ್ ಪಾಡ್ದ ಈತ್ ವರ್ಷದ ದಿಂಚಲ ಆ ಕುಲ ಕಸುಬುನು ನಮ್ಮೊಂದು ಏತು ಬಂಗ ಆವಾಡಿ ಎಂಜಿನನೇ ಆವಾಡಿ ಇಂಕ ಅವು ನುಪ್ಪು ಅನ್ಪಿನ ಚಿತ್ತನ ಏನು ಎನ್ನೊಂದು ನಮ್ಮ ಜನನ್ನೇ ಅವನ ಕತ್ತಿ ಅನ್ಪಿನ ಚಿತ್ತನ ಬೇರೆ ಮಲ್ತೊಂದುಲ್ಲೇರು ಜನನ ಇರ್ನ ಕತ್ತಿ ಕುಡ್ಲಾಡ್ಲ ಭಾರಿ ಫೇಮಸ್ ಆತು ನಾನು ಅಲ್ಪ ಬೋಪುನು ಓಡೆ ಮಾಡಬೋತು ಇರ್ನ ಕತ್ತಿ ಅದೇ ಅದೇ ಜನನ್ನ ಕತ್ತಿ ಬಂಡು ಬಾರಿ ಪರ್ತೆಗೆ ಅಂಚಾದು ಜನನ್ನ ಈ ಪೊರ್ತುಡು ಈಗೆಲ್ಲ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಗಿರೇನು ಪರಿಚಯ ಮಂತ್ ಕೊರ್ನಿ ಎಂಕ್ಲಿಗೆ ಮಂಜು ಅನ್ನೆ ಅಂಚಾದು ಮಂಜು ಅನ್ನ ಇರ್ನ ಕೈಯಾರು ಜನನ್ನ ಗೊಂಜಿ ಶಾಲ್ದ ಮಾನದಿಗಿನ ಸಂದಾಯ್ತ ಮನ್ಪೋಡು ತುಳು ಅಪ್ಪೇನ ಸೂರ್ಯ ಚಂದ್ರ ಉಪ್ಪುನಾಡೆ ಮುಟ್ಟ ಉಪ್ಪುನ ಚಿತ್ತನ ಕೊಡಿ ಆಯ್ತು ಒಟ್ಟಿಗೆ ಬಾರಿ ಪೊರ್ಲ ಕಂಡಿದ ಸ್ಮರಣಿಕೆಲ್ಲ ಜನನ್ನ ಗೀರಿ ಸಂದಾಯ್ತ ಮಲ್ಪೋಡು ನಿಕ್ಲೆಗ್ಲ ಕತ್ತಿ ಬೋಡಂಡ ಅತ್ತನಾಂಡ ಕತ್ತಿದ ರಿಪೇರಿ ಆವಡಾಂಡ
ನಮ್ಮ ಜನ್ನನ ನಂಬರ್ ಎಂಗಳು ಪಾಡ್ದುಪ್ಪುವ ಜನ್ನನಾಗ ನೀವು ಖಂಡಿತ ಬದಲ ಅವನಿಗೆ ಕಾಂಟ್ಯಾಕ್ಟ್ ಮಾಡ್ಬೋಲಿ ನಂಕಲ ಮಿಲವದ ಕತ್ತಿ ಒರಿಜಿನಲ್ ನಮ್ಮ ಜನ್ನನ್ನೇ ಮಂತ್ ಕೊರ್ಪೇರು ಅಂಚಾದು ಜನ ನೀರ್ನ ನಂಬರ್ ಬರೋ ಪಾರ್ದುಪ್ಪು ಜನನ ಎರಡ ಕಾಲ್ ಮಂತಂಡ ಇಂಜಾಕ್ಲೆ ರೆಸ್ಪಾನ್ಸ್ ಮನ್ಪುಲೆ ನಿಕಲ್ನ ಕಡೆಕ್ ಎತ್ತವನ್ನ ಚಿತ್ರ ಪ್ರಾಮಾಣಿಕ ಪ್ರಯತ್ನ ಜನ್ನನ್ನೇ ಬೊಕ ಮಂಜನ್ ನಡಬಣ್ಣ ಮಂಜನ್ನಲ ಮನ್ಪೇರು ನಂಗೆ ಬಸ್ಟಾತು ನಾನು ಕೊರಿಯರ್ ಕೂಡ ಮನ್ಪೇರು ಅಂಚಾದೊಂದು ಜನ್ನನ ಸ್ವಾಭಿಮಾನದ ಬದುಕದ ಕಥೆಯನ್ನು ಮಕ್ಕಳು ಮಾತಾಡ್ಲಿಕ್ಕೆ ಏನಂದು ಬರ್ತಾರೆ ನಮ್ಮರ್ದಾಪನ ಚಿತ್ರನ ಪ್ರೋತ್ಸಾಹನ ಖಂಡಿತವಾದಲ್ಲ ಜನ್ನನಗ ನಮ್ಮ ಮನ್ಪುಗ ಇಂದು ಇನಿತ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಬಾರಿ ಪೊರ್ಲ ಕಂಟದ ಯಜ್ಞನಿಕಲ್ ತುಯ್ಯಾರು ದುಂಬು ದೆಗ್ಗೆಡ್ ನಮ್ಮ ಕುಡರ ತಿಕ್ಕಗ ಒಂಜಾತು ವಿಷಯದ ಬಗ್ಗೆ ಆತನ ಮಾತಿರ್ಲ ಒಂದು ಪುಲ್ಲೆ ಒಂದು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಒಂದು ನಮ್ಮ ಚಾನಲ್ ಜೈ ತುಳು ನಾಡು ಜೈ ತುಳು ಅಪ್ಪೆ ಥ್ಯಾಂಕ್ ಯು